ತುಳುವೇರು ಎಂಚೊಲ್ಲೇರು ಜನಕ್ಕೂ ಮುಲ್ತ ತುಳುವೇರು ಎಡ್ಡು ಜನಕ್ಕೆ ಮುಲ್ಪ ಪಂಡ ಯಾನಿ ಮತ್ತು ನಿಜ ಪಂಡ ಈ ಕುಟ್ಲಾಡೆ ಒಲ್ಪ ಮಲ್ಪ ಗುಡ್ಡಡೆ ಹಳ್ಳಿಟ್ಟೆ ಸೈಟ್ ಮತ್ತು ಪೋಪೆ ಏರ್ನಲ್ಲ ಉಬ್ದ್ರ ಇಜ್ಜಿ ಏರ್ನಲ್ಲ ಉಬ್ದ್ರ ಇಜ್ಜಿ ಮಾತೆಲ್ಲ ಮನಸ್ಸಾಕ್ಷಿ ಅದು ಮನುಷ್ಯದ ಅದು ಪಾತಿರುವೇರಿ ₹1 ಬೇಲೆ ಮಲ್ತೆ ನಾವು ಹೆಣ್ಮಣ ಜಾಸ್ತಿ ಕೊರ್ಪೇರ ಅದು ಕಮ್ಮಿ ಕೊರ್ಪುಜ್ಜಿ ಬಿಂತಿನ ದೈಕೆ ಕಾಸು ಕೊರ್ಪೇರಿ ಒಲ್ಪ ನಮ್ಮ ಕುಟ್ಲಾಡೆ ಐಕ ಅದು ಇಡೀ ಸೌತದ ಇಡೀ ನೋರ್ತದ ಹಿಂದಿದಕ್ಕಲು ಮುಕ್ಳು ಪೂರ ಮುಲ್ಪಲ್ಲಾಗುನ ಒಲ್ಪ ನಮ್ಮ ಎಗ್ಗೂರು ಗುಡ್ಡೆ ಅಂಚೆ ಪೂರ ಪೋಪೇಯನು ಪೂರ ಕತ್ತಿ ಕೊರಿಪೇರಿ ಎಂಚನದ ಜನ ಇತ್ತುಂಡಲ್ಲ ಕೊರಿಪೇರಿ ಕತ್ತಿ ಬಿಸಾತಿ ಕತ್ತಿರಿ ಆಂಜೋಲ ಅಲ್ಪ ಟೀಮ್ ಅದೆಲ್ಲ ಕುಲ್ಲು ದುಪ್ಪೇರಿ ಆಂಜೋಲ ಈತೆ ಬಿಸಾತಿ ಮಾತ ಕೊರಿಪೇರಿ ಇಂಚ ಬಲೆ ಸಾಯ್ಬೇರಿ ಇಂಚ ಬಲೆ ಬಂದು ಪೋಪುನ್ನು ಸಾನಪ ಎತ್ತು ₹10 15 ತಂದಲೆ ಅಂಚ ಅದು ಒಂಜು ಮನಸ್ಸಾಕ್ಷಿ ಉಂಡು ಮುಲ್ಪ ತುಳುನಾಡುಡೆ ಏರಿಕೆಲ್ಲ ಉಬ್ದ್ರ ಕೊರ್ಪಿನ ಇಜ್ಜಿ ಬಿನ್ನೇರೆ ಬಂತಿನದೆ ಬತ್ತಿನದೈಕೆ ಉಬ್ದ್ರ ಕೊರ್ಪಿನ ಅಂಚ ಮೀನು ಉಬ್ದ್ರ ಕೊರ ಇರ್ತೀನಿ ಕುಟ್ಲ ಬಿಡ್ದು ಪೋಪಿನೇ ಬೇತ ಊರು ನಾಡ್ದು ಉಪ್ಪೇಯನು 44 ವರ್ಷ ಉಂಡು ಏರಿಕೆಲ್ಲ ಉಬ್ದ್ರ ಕೊರ್ಪಿನ ಇಜ್ಜಿ ಅಂಚೆ ಇಲ್ಲಾಡ ಮಾತ ಸಾನ ಪತ್ತೇರೆ ಪೋಪೇರಿ ಪೊಣ್ಣುಲೆಲ್ಲ ಬಲೆ ಸಾಯ್ಬೇರಿ ಅಂಚ ಅಕಲಿ ಗೊತ್ತುಂಡು ಸಾಯ್ಬೇರಿ ಪಂಡು ಬಾರಿ ನೀರು ಬೋಡ ಚಾ ಬೋಡ ಅತ್ತೆ ಚಾ ಬಾರಿಪೇರ ಸರ್ಬತ್ ಎತ್ತೋ ಇಲ್ಲಾಡ ಸರ್ಬತ್ತೆ ಕೊರ್ಪೇರಿ ಚಾ ಮಾಮೂಲಿ ಇಲ್ಲಿ